ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ರಾಯಗಢ ಜಿಲ್ಲೆಯ ನ್ಯೂ ಪನ್ವೇಲ್ನ ಸೆಕ್ಟರ್ 7ರ ಪನ್ವೇಲ್ ಮಹಾನಗರ ಪಾಲಿಕೆಯ ನಗರ ಸೇವಕರಾದ ಸಂತೋಷ್ ಜಿ ಶೆಟ್ಟಿಯವರ ಆಯೋಜನೆಯಲ್ಲಿ ರಾಮ್ ಶೇಠ್ ಠಾಕೂರ್ ವಿಚಾರ್ ಮಂಚ್ ವೇದಿಕೆಯಲ್ಲಿ ನವರಾತ್ರಿ ಉತ್ಸವದ ಅಂಗವಾಗಿ ದಾಂಡ್ಯಾ ರಾಸ್ ಹಾಗೂ ಶ್ರೀದೇವಿಯ ವಿಶೇಷ ಪೂಜೆ ನವರಾತ್ರಿಯ 9 ದಿನ ಬಹಳ ಅದ್ಧೂರಿಯಾಗಿ ಜರುಗಿತು. ಇಲ್ಲಿ ನಡೆಯುವ ದಾಂಡ್ಯಾ ರಾಸ್ ಕಾರ್ಯಕ್ರಮ ರಾಯಗಢ ಜಿಲ್ಲೆ ಹಾಗೂ ನವಿ ಮುಂಬೈಯಲ್ಲೇ ಅದ್ಧೂರಿ ಹಾಗೂ ವಿಜೃಂಭಣೆಯಿಂದ ನಡೆಯುವ ದಾಂಡ್ಯಾ ರಾಸ್ ಕಾರ್ಯಕ್ರಮವಾಗಿದೆ. ಈ ಕಾರ್ಯಕ್ರಮದ ಆಯೋಜಕರಾದ ಪನ್ವೇಲ್ ಮಹಾನಗರ ಪಾಲಿಕೆಯ ನಗರ ಸೇವಕ, ಕೊಡುಗೈದಾನಿ, ಬಡವರ ಬಂಧು, ಸಮಾಜ ಸೇವಕ ಸಂತೋಷ್ ಜಿ ಶೆಟ್ಟಿಯವರ ಈ ಕಾರ್ಯ ಶ್ಲಾಘನೀಯ. ಸಂತೋಷ್ ಜಿ ಶೆಟ್ಟಿಯವರು ಪನ್ವೇಲ್ ಪರಿಸರದ ಎಲ್ಲರ ಅಚ್ಚುಮೆಚ್ಚಿನ ಜನನಾಯಕರಾಗಿದ್ದಾರೆ. ಈ ಕಾರ್ಯಕ್ರಮದ ಯಶಸ್ಸಿನ ಹಿಂದೆ ಸಂತೋಷ್ ಜಿ ಶೆಟ್ಟಿಯವರ ಧರ್ಮಪತ್ನಿ ಶ್ರೀಮತಿ ಶ್ವೇತಾ ಸಂತೋಷ್ ಶೆಟ್ಟಿಯವರ ಶ್ರಮ ಹಾಗೂ ಕೊಡುಗೆ ಅಪಾರ. ಈ ದಾಂಡ್ಯಾ ರಾಸ್ ಕಾರ್ಯಕ್ರಮಕ್ಕೆ ಪನ್ವೇಲ್ ಹಾಗೂ ನವಿ ಮುಂಬೈಯ ತುಳು ಕನ್ನಡಿಗರು, ಹೋಟೆಲ್ ಉದ್ಯಮಿಗಳು, ರಾಜಕೀಯ ನೇತಾರರು, ವಿವಿಧ ಸಂಘ ಸಂಸ್ಥೆಯ ಪದಾಧಿಕಾರಿಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಆಗಮಿಸಿ ಶ್ರೀದೇವಿಯ ದರ್ಶನ ಪಡೆದು ದಾಂಡ್ಯಾ ರಾಸ್ ಕಾರ್ಯಕ್ರಮ ವೀಕ್ಷಿಸಿದರು. ಕಾರ್ಯಕ್ರಮಕ್ಕೆ ತುಳು ಕನ್ನಡಿಗರು ಸಾವಿರಾರು ಸಂಖ್ಯೆಯಲ್ಲಿ ಆಗಮಿಸಿದ್ದರು. ದಾಂಡ್ಯಾ ರಾಸ್ ಕಾರ್ಯಕ್ರಮ ನೋಡುಗರ ಕಣ್ಮನ ಸೆಳೆಯುತ್ತಿತ್ತು. ನಗರ ಸೇವಕರಾದ ಸಂತೋಷ್ ಜಿ ಶೆಟ್ಟಿ ಮುಂದೆಯೂ ಅದ್ಧೂರಿಯಾಗಿ ನವರಾತ್ರಿ ಉತ್ಸವ ಸಮಾಜ ಸೇವೆ ಮಾಡಲಿ ಎನ್ನುವುದೇ ನಮ್ಮ ಟಿವಿ ಆಶಯ. सचराचर व्याप्या चार भुजा चो दिशा, चार भुजा चो दिशा प्रगट्या दक्षिण
ಎಂಕಲ್ ನಂದು ರಾಮ್ ಶೆಟ್ ಠಾಕೂರ್ ವಿಚಾರ ಮಂಚ್ ಪಂಡಂಡ ಎಂಕಲ್ನ ದುಂಬುದ MP ರಾಮ್ ಶೆಟ್ ಠಾಕೂರ್ ಅರ್ನ ಪುದಡ್ ಎಂಕಲ್ ಒಂದು ವಿಚಾರ ಮಂಚ್ ಮಲ್ತದ ಅರ್ನೆ ಮಗೆ ಪ್ರಶಾಂತ್ ಠಾಕೂರ್ ಎಂಕಲ್ನ ಈ ವಿಚಾರ ಮಂಚದ ಅಡ್ವೈಸರ್ ಎಂಕಲ್ ಈ ರಾಮ್ ಶೆಟ್ ಠಾಕೂರ್ ವಿಚಾರ ಮಂಚ್ 17 ವರ್ಷದಿಂಚಿ ನವರಾತ್ರಿ ಉತ್ಸವ ಗಣಪತಿ ಉತ್ಸವ ವಿಸರ್ಜನದ ಬೊಕ್ಕ ಮಸ್ತ್ ಪ್ರೋಗ್ರಾಮ್ ಮಲ್ತೊಂದುಪ್ಪುವ ನವರಾತ್ರಿ ಪಂಡ ನಮ್ಮ ದೇವಿನ ಒಂಜಿ ವರ್ಮ ದಿನದ ಆರಾಧನೆ ಐತೊಟ್ಟಿಗೆ ದಾಂಡ್ಯ ಗೊಬ್ಬುನ ದಾಂಡ್ಯ ಪಂಡನ ಬೊಂಬೈ ಗುಜರಾತ್ ಮಾತ ಬಾರಿ ಫೇಮಸ್ ಅಂಚದ ಎಂಕಲೆಗಳ ಮೂಲವೇ ದೇವಿನ ಪೂಜೆದ ಒಟ್ಟಿಗೆ ನವರಾತ್ರಿ ರಾತ್ರಿ ಎಂಕಲು ದಾಂಡ್ಯದೆಲ್ಲ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲ ಐದು ನಮ್ಮ ಇನ್ನೆತ್ತ ದೇವಿನ ಪೂಜೆ ಮತ್ತು ಊರ್ದ ಭಟ್ರೆ ಬರೋದಿಲ್ಲ ಪಂಡ ಸುಬ್ರಹ್ಮಣ್ಯ ಮಠದ ಭಟ್ರನ ಹಾಕಲು ಬರ್ತದೆ ಊರ್ದ ಶೈಲ್ಯ ಮಲ್ತೊಂದಿಲ್ಲ ಎಂಕಲು ಬೊಕ್ಕ ದೇವಿನ ವಿಸರ್ಜನೆ ಅಂಚನೆ ಊರ್ಡೆಂಚ ಉಂಡು ಊರ್ದ ಪಿಲಿತ ವೇಷ ಬೊಕ್ಕ ಆಟದ ವೇಷದ ಹಾಕಲು ಮಸ್ತ್ ಪ್ರೋಗ್ರಾಮ್ ಒಪ್ಪುಂಡು ತಾಲ ಒಂಜಿ 2 ಕಿಲೋಮೀಟ್ರ್ ಮುಟ್ಟ ಮೆರವಣಿಗೆನೇ ಒಪ್ಪುನು ಎಂಕಲು ನನಕ್ಕೆ ಅಂಚ 15,000 ಜನ ದಾಂಡ್ಯ ಗೊಬ್ಬರ ಬರ್ಪೇರು ಪಂಡ ಒಂದೇ ದಿನತ್ತು ಒಂಜಿ ದಿನಟ್ಟು 3-4 ಸಾರ ಅಂಚ ಪತ್ತದು ವರ್ಮ ದಿನಟ್ಟು ಒಂಜಿ 15-20 ಜನ ದಾಂಡ್ಯ ಗೊಬ್ಬರು ಮೂಲ ಬರ್ತದೆ ಒಂದು 17 ವರ್ಷ ಅಂದು 2,000 ಮೂಜೆಟ್ಟು ಚಾಲಾತು ನಂದು ಎಂಗಲ್ ನಮ್ಮದು ರಡ್ಡೆಟ್ಟು 2,000 ಚಾಲಾತು ತುಳು ಕನ್ನಡಿಗ ಅತ್ತ ಮಾತಿರಲ್ಲ ಪಂಡ ಯಾನು ಮೂಲು 13-14 ವರ್ಷ ನಗರ ಸೇವಕ ಆದಾಂಡು ಪಂಡ ಮುಲ್ತ ಊರು ದಾಖಲ ನಾತೆ ನಮಗೆ ಮುಲ್ತ ಮರಾಠಿ ದಾಖಲ ಬೇತೆ ಸ್ಟೇಟ್ ದಾಖಲ ಬತ್ತು ನಮಗೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚದು ನಮ್ಮ ಖಾಲಿ ನವರಾತ್ರಿಯಿಂದ ಆಯ್ತು ನಮ್ಮ ಅಂಬೇಡ್ಕರ್ ಜಯಂತಿಲ ಮಲ್ಪ ಮಜೀದ್ಗೆ ಹೋದು BJP ಇತ್ತದಲ್ಲ ನಮ್ಮ ಅಕ್ಕಲ್ನೆಲ್ಲ ಕೆಲಸ ಮಲ್ತೊಂದುಪ್ಪು ಅಂಚ ನಮಗೆ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತ್ರ ನಮ್ಮ ಒಟ್ಟಿಗೆ ಉಳ್ಳೇರು ಸಮಾಜ ಸೇವೆದ ಲೆಕ್ಕೊಡು ಮಲ್ತೊಂದೇ ಹೋದಿಲ್ಲ ಜೋ ಏರೆಗೆ ಪಾಪದ ಎಂಕಲ್ನ ಮೂಲ ದೇವರಿಗೆ ಏತು ದುಡ್ಡು ಬರ್ಪುಂಡತೆ ಅವು ಎಂಕಲ್ದಲ್ಲ ಕೊಂದೊಬ್ಬು ಇಲ್ಲಡೆ ಅವೇನು ಮೂಲ ಏರು ಪಾಪದ ಜೋಕ್ಲೆಗೆ ಜೋ ಸ್ಕೂಲ್ದ ಫೀಸ್ ಕಟ್ಟೆರೆ ಈಜಿಂದ ಏರು ಹಾಸ್ಪಿಟಲ್ ಅಂಚಿನಕಲೆ ಎಂಕಲ್ ದಾನೆ ಮಲ್ತೊಂದು ಬೊಕ್ಕ ನಮ್ಮ ಊರ್ದಾಕಲು ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ನಮಗೆ ಪ್ರತಿಯೊಂದು ಪ್ರೋಗ್ರಾಮ್ ಆರೆ ಮೂಲ ಊರ್ದಾಕಲು ನಮ್ಮ ಒಂಜಿ ಪಂಡನ 100-300 ಜನ ಉಳ್ಳೇರು ನಮ್ಮ ಒಟ್ಟಿಗೆ ಮೂಲ
ರಾಮಶೇಟ್ ಠಾಕೂರ್ ವಿಚಾರ ಮಂಚದ ನಗರ ಸೇವಕ್ ಸಂತೋಷ್ ಶೆಟ್ಟಿ ಮೇರ್ನ ಒಟ್ಟಿಗೂ ಮುಲ್ಪ ಮಹಿಳಾ ವಿಭಾಗದ ಪರವಾದ್ಲ ಎನ್ನ ಪರವಾದ್ಲ ಪ್ರತಿ ವರ್ಷ ಎಲ್ಲ 17 ವರ್ಷ ಹೊಡೆದಿಂಚೆ ಎಂಕ್ಲ ಹಲ್ದಿ ಕುಂಕುಮದ ಪ್ರೋಗ್ರಾಮ್ ಮನ್ತೊಂದಿಲ್ಲ ನೆಟ್ಟು ನಮ್ಮ ಊರ್ದಾಗ್ಲ ಅತ್ತಂದೆ ಬೇತೆ ಜಾತಿದಾಗ್ಲ ಬತ್ತದು ಎಂಕ್ ಒಟ್ಟಿಗೂ ಕೆಲಸ ಮನ್ಪನಾಗ ಒಟ್ಟು ಸಹಕಾರ ಕೊರೊಂದುಲ್ಲೇರು ಐದು ಹತ್ರ ಭಾರಿ ಜೋರುದ ಎಂಕ್ಲ ಹಲ್ದಿ ಕುಂಕುಮದ ಪ್ರೋಗ್ರಾಮ್ ಮನ್ಪ ಪ್ರತಿ ವರ್ಷ ಎಲ್ಲ 2,000 ಮಿತ್ತು ಜನ ವರ್ಷಲ ಬತ್ತದ ಹಲ್ದಿ ಕುಂಕುಮದ ಪ್ರಸಾದದ ತೊಂಪು ಒಂದುಲ್ಲೇರು ಅಂಚನೆ ಎಂಕ್ಲ ಒಂದೊಂಜಿ ಸಂದರ್ಭ ಅಂಚ ಪಂಡ ಎಂಕ್ಲ ಪೂರೆರ್ಲ ಒಂಜಿ ಫ್ರೆಂಡ್ಸ್ ಸರ್ಕಲ್ ಒಟ್ಟಾಪಿನ ಅಂಚಿನ ಒಂಜಿ ಸಂದರ್ಭ ಪ್ರತಿ ಒರ್ಮ ದಿನಲ ಎನ್ನ ಫ್ರೆಂಡ್ಸ್ನಾಗಲೇ ಎಂಕ್ ಬತ್ತ ಸಹಕಾರ ಮನ್ಪುವೆರು ಅಂಚನೆ ಈ ವರ್ಷ ಎಲ್ಲ ಅಕ್ಟೋಬರ್ 5 ತಾರೀಕುದಾನಿ ಹಲ್ದಿ ಕುಂಕುಮದ ಪ್ರೋಗ್ರಾಮ್ ಎಂಕ್ಲ ಮನ್ತೊಂದಿಲ್ಲ. ಪಂಡ ಪೂರಗಳಿಗೆ ಎಂಟ ಅಣ್ಣನ ದಾಂಡ್ಯ ಪಂಡ ಅವ್ಲು ಆತ್ ಡೀಸೆಂಟ್ ಕ್ರೌಡ್ ಬರ್ಪೇರು ಪೂರ ನಲ್ಪನಗಲೆಲ್ಲ ಪೂರ ದಾಂಡ್ಯ ಗೊಬ್ಬನಗಲೆಲ್ಲ ಭಾರಿ ಪೊರ್ಲು ಪಂಡ ಕಾರ್ಪೆಟ್ ಪಾಡ್ದು ಆತ್ ಲಾಯ್ಕದ ಸುವಿಧ ಏರ್ಲ ಕೊರ್ಪುಜೇರು ಬೊಕ್ಕ ದಾಲ ಬೇತಗಡ್ಡು ಪೂರ ಬೇತ ದಾಂಡ್ಯೋಡು ದಾಲ ಮೀನು ಒಂಜಿ ದಾಲ ಘಟನೆ ದಾಲ ಆಪಿನಂಟ ಮೂಲ ದಾಲ ಮೆರ್ನ ದಾಂಡ್ಯೋಡು ಘಟನೆ ದಾಲ ಆವರೆ ಬಿಡ್ಪುಜೇರು ಪಂಡ ಆತ್ ಒಂಜಿ ಸಿಸ್ಟಮೆಟಿಕ್ಲಿ ಮ್ಯಾನೇಜ್ ಮಲ್ತೊಂದುಲ್ಲೇರು ಅಂಚೆ ಅದು ಪೂರಗುಲ್ಲ ಇಡೇ ಬರ್ರಿಗೆ ಭಾರಿ ಖುಷಿ ಪಂಡ ಬೇತೆ ಬೋಲ್ಲ ದಾಂಡ್ಯ ನಡ್ದೊಂದಿತ್ತಂಡಲ್ಲ ಅವೇನು ಬುಡ್ದು ಅಗುಲ್ ಮಸ್ತ್ ದೂರ ಹೊಡ್ದು ಒಂಜಿ 10 ಕಿಲೋಮೀಟರ್ ದೂರ ಹೊಡ್ದು ಬರ್ತದೆ ಮೆರ್ನಾಡಿಗೆ ಬರೋಡು ಮೂಲೆ ಗೊಬ್ಬಡು ಬಂದ ಒಂಜಿ ಫ್ಯಾಮಿಲಿ ದಾಂಡ್ಯ ಬಂದು ಪನೋಲಿ सालाबादप्रमाणे आमच्या मंडळाचे सहकारी सुमित दिलकर या ठिकाणी Bye.
रेडी देखते हैं, चलो चलो।
ಅಂಚನೆ ಮುಲು ನವರಾತ್ರಿಡು ಎಲ್ಲೇ ಜೋಕ್ಲೇಡ್ ಪತ್ತಿನ ಮಲ್ಲಗಲೆಗೆ ಅಗಲೆ ಒಂಜಿ ಪ್ರೈಸ್ ಕೊರ್ದು ಅಗಲೆ ಒಂಜಿ ಪ್ರೋತ್ಸಾಹ ಕೊರ್ಪಿನ ಪುಂದುಲ್ಪುಂಡು ದೇಪಂಡ ಬತ್ತಿನಗಲೆಗೆ ಪೂರಗಲೆಗಳ ಮುಲ್ಪ ಒಂಜಿ ನಲ್ತಿನಗಲಿಗೆ ಅಥವಾ ವೇಷಭೂಷಣಗೂ ಎಡ್ಡ ನಲ್ತಿನಗಲಿಗೆ ಪೂರಗಲೆಗಳ ಪ್ರೋತ್ಸಾಹ ಕೊರ್ದು ಅಗಲಿಗೆ ಒಂಜಿ ಸ್ಟೇಜಿಗೆ ಲೆತ್ತದು ಪ್ರೈಸ್ ಡಿಸ್ಟ್ರಿಬ್ಯೂಟ್ ಮುಲ್ಪ ಒಪ್ಪುಂಡು ಪ್ರತಿ ದಿನಲ ಎಡ್ಡ ನಲ್ತಿನಗಲೆ ಡ್ರೆಸ್ ಪಾಡಿನಗಲಿಗೆ ಮುಲು ಒಂದು ಪ್ರೈಸ್ ಕೊರ್ಪೇರು ಅಂಚನೆ ಒಂದು ಗುರು ಶೆಟ್ ಪನ್ಲೆಕ್ಕನಿತ್ತ ನಮ್ಮ ರಾಯಗಢ ಡಿಸ್ಟ್ರಿಕ್ಟ್ ಈತ್ ಮಲ್ಲ ದಾಂಡ್ಯ ಒಲ್ಲ ಆಪುಜಿ ದೇಪಂಡ ಮೂಲು ಜೋಕ್ಲೆಗೆ ಬೇತೆ ಮಲ್ಲಗಲೆಗೆ ಬೇತೆ ಅಂಚನೆ ಪೂರ ಅಲ್ಪ ಅಲ್ಪ ಪೂರಗಲ್ಲ ಅವಿನ ವಾಚ್ ಮಲ್ತೊಂದು ಎರೆಗಲ ದಾಲ ಅಡಚಣ ಒಂದಿಲಕ್ಕ ಬತ್ತಿನಗಲೆ ಪೋಯಿನಗಲೆ ಒಂಜಿ ಬಾರಿ ಒಂಜಿ ಸಿಸ್ಟಮ್ಯಾಟಿಕ್ ಮುಲ್ಪ ದಾಂಡ್ಯ ನಡಪುಂಡು ಒಂಬದಿನೋಟು ಅಂಚಾದ ಪುನಗ ಮುಲ್ಪ ಪರಿಸರದಗಲೆಗೆ ಒಂದೊಂದು ಬಾರಿ ಸೇಫ್ ಒಂದು ಆಗಲು ಮುಲ್ ಬಾರಿ ಜನ ಒಟ್ಟಾಬರು ಒಂಬದಿನೋಟು. ನವರಾತ್ರೋತ್ಸವ 2018 ಇಸ್ವಿಡ್ದಿಂಚಿ ಸ್ಟಾರ್ಟ್ ಮಲ್ತದೀರು ಆಯ್ಡ್ದಿಂಚಿ ನವರಾತ್ರೋತ್ಸವ ಈತ್ ಮಲ್ಲ ಸಂಭ್ರಮೋಡು ಆವೊಂದುಂಡು ಮಾತಿರ್ಲ ಇಡೀ ಪನ್ವೇಲ್ ದಕುಲು ಪೂರ ಜನ ಮುಲ್ಪ ದಯ್ಯಂಡಿಗೊಬ್ಬರೇ ಬರೋಂದುಲ್ಲೇರು ಎಂಕಲ್ನ ಮುಲ್ಪ ನವರಾತ್ರಿದ ಒರ್ಮ ದಿನದ ಪ್ರೋಗ್ರಾಮ್ ಮಸ್ತ್ ಪೊರ್ಲುಡು ಆವೊಂದುಂಡು ಬೊಕ್ಕ ಇಡೀ ನಮ್ಮ ಊರ್ದಕುಲು ಪೂರ ನೆಟೆ ಪೂರ ಜನ ಒಟ್ಟುಗಾಪಿರು ಅಂಚ ಅದೊಂಜಿ ಖುಷಿ ಆಪುಂಡು ಮಾತಿರ್ಲ ಒಟ್ಟುಗ ಒಂದುಪ್ಪುನಾಗ ಬೊಕ್ಕ ಮುಲ್ಪ ಇಂಕುಲು 2018 ಹಲ್ದಿಗುಂಕೊಂದು ಪ್ರೋಗ್ರಾಮ್ ಮಲ್ತೊಂದುಲ್ಲ ಮಹಿಳೆಯರ್ದಕುಲು ಪೂರ ಜನ ಊರ್ದಕುಲು ಮರಾಠಿದಕುಲು ಪೂರ ಜನ ಪ್ರತಿಯೊರು ಏರಿನ ಒಂಜಿ 2000 ಹೆಚ್ಚು ಜನ ಮುಲ್ಪ ಹಲ್ದಿಗುಂಕುಮದ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು. 9046 राजेंद्र पाटील साहेब सर्वांनी राजेंद्र पाटील यांना विनंती की आपण आपले शुभ हस्ते बक्षीस वितरण करायचे. 9267 1260 1260 6858 6858 7847 7847 7363 7363 667 667 7562 7562 5002. धन्यवाद साहेब. यानंतर सन्माननीय सुधाकर पुजारी साहेब यांना मी विनंती करतो की आपण आपल्या शुभ हस्ते बक्षीस वितरण करायचं. 3207 धन्यवाद सुधाकर पुजारी साहेब. यानंतर मी सन्माननीय राजेंद्र वनवे साहेब आपणास विनंती की आपण आपल्या शुभ हस्ते बक्षीस वितरण करायचं. 3207 882 882 860 860 5279 5279 239 239 6600 6600 538 538 3244 3244. धन्यवाद मनवे साहेब. यानंतर मी 65 846 846 6433 6433 3112. लास्ट नंबर बच्चों का 3112. बच्चों के प्राइस खत्म हो चुके हैं. बड़े लोगों के लिए, जेंट्स लोगों के लिए जिनके नंबर में अनाउंस करो प्लीज फटाफट आइए स्टेज पे. करुणाकर शेट्टी सर धन्यवाद. यानंतर करुणाकर सर आपको रिक्वेस्ट है कि आप पार्टिसिपेशन करें. 486 536 7457 6349 6533 6533 9604 90 4190 7279 7279 194 194 696 696. Number 518 518 23 686 686 1022 1022 6855 7918. Thank you, Panvel sir. यानंतर 4561 9371 9371 7609 895 895 6057 6057 6783 6783. सब लोग यहीं पे रुकना. स्पेशल प्राइस बाकी है अभी. गोल्ड कॉइन कोई भी हो सकता है. 6783 6783 1773
617 1747 1747. Last number 3790 3790. धन्यवाद राजशेखर कपूर. यानंतर मी सामान्य प्रमिला शेट्टी यांना विनंती करतो की आपण आपल्या शुभ हस्ते बक्षीस वितरण करायचं. प्रमिला शेट्टी कपल्स. नेक्स्ट नंबर होंगे, फटाफट आना स्टेज पे. उसके बाद स्पेशल प्राइज 876 922 876 and 922. Next number 510 and 17 510 and 17. रंजिता शेट्टी मैडम, आपको रिक्वेस्ट है कि आपके शुभ हस्तों से 442 and 1133 442 and 1133 1687 and 1335 1687. मैया तृतीया त्राण स्वरूप त्रिभुवन मां बैठा त्रयाथ की तरवेणी त्रयाथ की. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.